Hi friends, welcome back to my YouTube channel. ಎಂಚೋಲಾರ್ ಮಾತೇರ್ಲ ಸೌಕ್ಯಲಾರ್ ಪನ್ನೇನು ಇನ್ನೊಂದಿಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಜರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನ್ನೊಂದು ಇನ್ನಿತ ವೀಡಿಯೋ ಶುರು ಮಲ್ತಂದಿಲ್ಲೆ. ದಾದಾ ಪಂಡ ಫುಲ್ಲು ಬೇಲೆ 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 ಪಂದು ಇತ್ತೆ ಪುರ್ಸೊತ್ತಾಯಿನಿ, ಇತ್ತೆ ಪೂರ ಫ್ರೆಶ್ ಆದ ಹಲ್ದಿಗೆ ರೆಡಿ ಆಯ. ಖಾಲಿ ಒನ್ ಪೀಸ್ ಪಾಡೊಂದನು ಅವನಿಗೆ ಹಲ್ದಿಗೆ ದಯ ಬಂಡಿತ್ತೆ ಮೆಹಂದಿಗೆ ಕೂಡ ಚೇಂಜ್ ಮಾಡ್ಕೊಡತ್ತೆ ಅಂಚ ಮಾತೆಲ್ಲ ಒಂಜೇ ರೀತಿದ ಪಾಡೊಂದ ಬೊಕ್ಕ ಎಂಕ್ಲೆನ ಡೆಕೋರೇಷನ್ ಅಂತಲಿ ಒಂದು ಕರೆಂಟ್ ಬತ್ತಿ ಬೊಕ್ಕ ಶೋಕ್ ತೋಜು. ನಾನು ಆ ವೀಡಿಯೋಗೆ ಕೊಡ್ತು ತಿಕ್ಕರಾಪನ ಗೊತ್ತಿಜ್ಜಿ ಎನ್ನ ಮೈತಂಡ ಪಂಡೆನ ಪಂಡ ವೀಡಿಯೋ ಒಂಜಿ ಫುಲ್ ಕವರ್ ಮಲ್ಪು ಪಂದು ತುಕ ಏತ್ ಮಲ್ಪೇರು ಪಂದು. ತಿನ್ನೇರು ಒರಿ ಒರಿಗೆ ಬರೋಂದಲ್ಲೇರು ಅಂಚ ಟೈಮ್ಲ ತಿಕ್ಕೊಂದಿಜ್ಜಿ. ಹಲ್ದಿಗೆ ಓಲ್ ಓಲ್ ರೆಡಿ ಮಲ್ತ ಸಿಂಪಲ್ ಮಲ್ತ ಹಲ್ದಿದ ಡೆಕೋರೇಷನ್ ದಾಲಿಜ್ಜಿ. ಈ ಜನತ ಲುಂಗಿ ಸರಿ ಮಲ್ತದ ಪೂರ ಫೋಟೋ ಫೋಟೋ ದೆತ್ತೊಂದಲ್ಲಿ. ಅಭಿ ಅಭಿ ಒಂದು ನಿನ್ನಡೆ ನಿಪ್ಪಡ್ ಮೊಬೈಲ್. ಹಲ್ದಿ ಪೂಜಾರ ಪಂದು ಪೂರ ರೆಡಿ ರೆಡಿ ಆಂಡ್ ಪೂರ ಜನ ತಯಾರಾದ ಉಂತುದ ಎಂಕ್ಲೆನ್ ತೂವಲಿ ಮೆಗ್ದಿ ಪಲಿನಾಕಿ ಪೂರ ಒಂಜೇ ರೀತಿದ ಡ್ರೆಸ್ ಪಾಡ್ದ ದೊಡಮನ ಜೋಕುಲ್ ಪೂರ ಪಂದು. ಈ ಸರ್ತಿ ಪೂರ ಆನ್ಲೈನ್ ದಾನೆ ಡ್ರೆಸ್ ಎಂಕಲ್ನ ಹಲ್ದಿದ ದಯಪಂಡ ಒಂಜೇ ರೀತಿದ ಡ್ರೆಸ್ ತಿಕ್ಕುನ್ ಪಂಡ ಇಟ್ಟು ಮಾತ್ರ ತೈಕೋಸ್ಕರ. ಬೊಕ್ಕ ಆಶಾನ ಮದ್ಮೆಗೆ ಎಂಕ್ಲೆಗ್ ಆತ ಐಡಿಯಾ ಇತ್ತೀಚೆ ಲಾಸ್ಟ್ ಮೂಮೆಂಟಿಗೆ ಎಂಕುಲು ಹಲ್ದಿ ಶಾಸ್ತ್ರ ದೀನ ಇರ್ತಾತ್ರ ಡ್ರೆಸ್ ಸೆಲೆಕ್ಷನ್ ಪೂರ ಆದಿತ್ತೀಜಿ. ಬೊಕ್ಕ ಯಾನ್ ಬೊಂಬೈ ಬೈದಿಲ್ಲ ಲೇಟ್ ಆತೆ ಡ್ರೆಸ್ ಶಾಪಿಂಗ್ ದಪ್ಪಗ ಎಂಕ್ ಬರ್ರ ಆದಿತ್ತೀಜತೆ ಅಂಚ. ಆಂಡ ಈ ಸರ್ತಿ ಅಣ್ಣನ ಮದ್ಮೆಗೆ ಡ್ರೆಸ್ ಶಾಪಿಂಗ್ ಗಾವಡ್ ಪ್ರತಿ ಒಂಜೆಕ್ಲ ಇತ್ತನೇ ಇರ್ದು ಪೂರ ಜನ ಒಟ್ಟಿಗೆ ಕುಲ್ದು ಪ್ಲ್ಯಾನ್ ಪಾಡ್ದಿತ್ತ. ಹಲ್ದಿ ಗಾವಡ್ ಮೆಹಂದಿ ಗಾವಡ್ ಮದ್ಮೆಗೆ ಎಂಚೆಂಚರಾಡೆ ಯಾವಡು ಏನೇನ ಬೋಡು ಪೂರ ಪಂದು. ಆಂಡ ಒಂಜಿ ಬೇಜಾರ್ದಾದ ಪಂಡ ಎಂಕ್ಲೆಗ್ ಹಲ್ದಿಗ್ ಬೇತೆನೆ ಡೆಕೋರೇಷನ್ ಬೋರ್ಡ್ ಇತ್ತಂಡ ಸಾಮ್ಯಂದರೆಡ ಪಂದಿತ್ತೆ ಎಂಕ್ಲೆಗ್ ಪರ್ದೆದ ಲೆಕ್ಕದಾಲ ಕೊರ್ಲೆ ಪಂದ ಅಲ್ಲ ಅವು ಪಂದಿತ್ತೇರು. ಆಂಡ ಲಾಸ್ಟ್ ಮೂಮೆಂಟ್ಗೆ ಅರೆಗ್ಲ ತಿಕ್ಕಿಜಿ ಬೊಕ್ಕ ಎಂಕ್ಲೆಗ್ಲ ತಿಕ್ಕಿಜಿ ಲಾಸ್ಟ್ ಮೂಮೆಂಟ್ ದಾದ ಮಲ್ಪುನ್ ಗೊತ್ತಾಯ್ತತೆ. ಐಕೋಸ್ಕರ ಎಂಕುಲೆ ಒಂಜಿ ಸಿಂಪಲ್ ಅದು ಮಾಡಲ್ದ ಬೊಕ್ಕ ಬಾರೆ ದೇರೆ ಪೂರ ಪಂದು ಎಂಕುಲೆ ಮಲ್ತೇನೆ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಫೋಟೋ ಪೂರ ಎಡ್ಡೆ ಬರ್ಪುಂಡತ ಪಂದು ಸಿಂಪಲ್ ಇತ್ತಂಡ. ಆಂಡ ಎಡ್ಡೆ ತೋಜೊಂದು ಇತ್ತೇನು ಫೋಟೋ ಪೂರ. ಬೊಕ್ಕ ಜಿಯಾನ್ ತೂವಲಿ ನಿಕುಲು ಜಿಯಾನ್ ಮಸ್ತ್ ಸೈಲೆಂಟ್ ಆದಿತ್ತೆ. ಕಾಂಡೆ ಮುಟ್ಟ ಗೊಬ್ಬು ಒಂದು ಪತ್ತೊಂದು ಪೂರ ಇತ್ತೆ. ಮಧ್ಯಾಹ್ನ ಮಧ್ಯಾಹ್ನ ನಾಗ ಅದೋಟು ಜ್ವರ ಬರ್ರ ಶುರು ಆಂಡ್ ಯಾನ್ ಎನ್ನೆ ಓಲ ಅಂಚಿಂಚಿ ನಲ್ತದೊಲ್ಲ ಮೇ ಬೆಚ್ಚಾದಿಪ್ಪು ಅತನ ದೊಂಬು ಪೂರ ತಿರ್ಗೊಂದಿತ್ತೆ ಐಕೋಸ್ಕರ ಓಲ ಮೇ ಬೆಚ್ಚಾದಿಪ್ಪುಂದು. ಆಂಡ ಆಯ್ಗ ಪಾಪ ಕೆಪ್ಪಟೆ ಆದಿತ್ತನು ಎಂಕ್ ಮಾತ್ರ ಆತು ಮಂಡೆ ಪೋಯ್ಜಿ ದಯಪಂಡ ಬೊಂಬೈಡ್ಲ ಎರೆಗ್ಲ ಇತ್ತೀಜಿ ಜೋಕ್ಲೆ ಕೆಪ್ಪಟೆ ಊರುಡ್ಲ ಹೆಚ್ಚ ಜೋಕ್ಲು ಇತ್ತೀಜತೆ ಐಕೋಸ್ಕರ ಇತ್ತಿತ್ತೆ ಅವು ಪೂರ ಇಪ್ಪಂದು ಪಂದು ಮಂಡೆಗೆ ಪೋದಿತ್ತೀಜಿ. ಆಂಡ ಆಯ್ಗ ಆದಿತ್ತನು ಕೆಪ್ಪಟೆ. ಪಾಪ ಅವು ಪೂರ ಬೇನೇನು ಪತ್ತೊಂದು ಕುಲ್ದಿತ್ತೆ ಮಸ್ತ್ ಬೇ ಚೊರೆ ಪೂರ ಮಲ್ತೊಂದಿತ್ತೆ ಮಮ್ಮಿ ಬೋಡು ಪೊಪ್ಪ ಬೋಡೊಂದು. ಅಜ್ಜಿ ಅನ್ನ ಪೊಪ್ಪಗ್ಲಾತೆ ಅರೆಗ್ಲ ಟೈಮ್ ಇಪ್ಪು ಜೊತೆ ಅಂಜೋನಕ್ಲು ಪಂಡಿ ಬೊಕ್ಕ ಅಕ್ಲು ಪೊಪ್ಪಗಂತ ಇಲ್ಲಡ್ ಪಿದಯ ಪೋರ ಆಪುಜಿ ಇಲ್ಲಡ್ ಬೋಡು ಆಪುಂಡು. ಬೊಕ್ಕ ಮೊಕುಲು ಬೊಕ್ಕದ ರಡ್ಡ್ ಜನ ಅಕ್ಲು ಪಿದಯ್ದ ಪೂರ ಏನೊಂಡು ಅಕ್ಲು ಮಲ್ಪೊಡಿಪ್ಪುನತೆ ಅಂಚ ಆರ್ಲ ಬ್ಯುಸಿ ಆತೇರು ಬಾಲೆನ್ ಪೂರ ಲೆತ್ತೊಂಪೋರ ಬಂಗ ಆಪುಂಡು ಪಂದು ಇಲ್ಲಡೆ ಬುಡ್ದಿತ್ತೇರು. ಎಂಕಂತ ಇಲ್ಲದನೆ ಗೊತ್ತಿಪ್ಪು ನಿಕ್ಲೆಗ್ ಫಂಕ್ಷನ್ ಬೊಕ್ಕ ಇಲ್ಲದ ಕೆಲಸನೇ ಜಾಸ್ತಿ ಇಪ್ಪುಂಡು. ಬೊಕ್ಕ ಅಮ್ಮನಕಲ್ ಹಲ್ದಿ ಪೂಜಿದ್ ಪೋಯೆರ್ ಇತ್ತೆ ಉಂದು ಅಣ್ಣನ ಫ್ರೆಂಡ್ಸ್ ನಕಲ್ ಅಣ್ಣನ ಆಫೀಸ್ದ ಫ್ರೆಂಡ್ಸ್ ನಕಲ್ ಮೊಕುಲು ಬೊಂಬೈರ್ದೆ ಬೈದನಕಲ್ ಅಕಲ್ನ ಎಂಜಾಯ್ ಮಲ್ತೊಂದಿತ್ತೇರು. ಅಕ್ಲೆಗ್ ಒಂಜೇ ಪ್ರಾಬ್ಲಮ್ ದಾದ ಪಂಡ ನಮನ ಭಾಷೆ ಬರ್ಪುಜಿ ಆತೆ ಅಕಲ್ನ ಭಾಷೆ ನಮನ ಊರ್ದಕ್ಲೆ ಬರ್ಪುಜಿ. ಆಂಡಲ ಅಕ್ಲೆ ಪಾತೆರ್ರ ಪಂದ್ ಜಿಯನ್ನ ಪೊಪ್ಪ ಆಶಾನ ಹಸ್ಬೆಂಡ್ ಅನ್ನೆ ಪೂರ ಇತ್ತೆರ್ ಅಕಲ್ ಪಾತೆರೊಂದಿತ್ತೇರು. ಬೊಕ್ಕ ನಮನ ಇಲ್ಲಡೆ ಬತ್ತಿ ಬೊಕ್ಕ ನಮ್ಮ ಮಾತೆರೆಲ್ಲ ಒಂಜೇ ರೀತಿ ತೂವೊಡಾಪುಂಡು ದಯಪಂಡ ಅಕ್ಲೆ ಭಾಷೆ ಬರ್ಪುಜಿಂದ್ ನಮ್ಮ ಉಂದು ಮಲ್ಪುಲೆ ಕಲಿಜ್ಜಿ ನಮಕ್ ಏತ್ ಬರ್ಪುಂಡು ಆತೆಟ್ ನಮ್ಮ ಅಕ್ಲೆನ ಅಕ್ಲೆನೊಟ್ಟು ಇಪ್ಪೊಡಾಪುಂಡು. ದಯಪಂಡ ಅಣ್ಣನ ಫ್ರೆಂಡ್ಸ್ ಬೊಕ್ಕ ಆರ್ ಬ್ಯುಸಿ ಇಪ್ಪೆರ್ ನಮ ಎಟ್ಲೀಸ್ಟ್ ಉಂದು ಮಲ್ಪೊಡಾಪುಂಡು. ಅಂಚ ಅಣ್ಣನ ಮೋನೆಡ್ಲ ನಿಕುಲು ತೂವೊಲಿ ಮಸ್ತ್ ಖುಷಿ ಉಂಡು ತೆಲ್ತೊಂದಿತ್ತೆ ಮಸ್ತ್ ಎಂಕ್ ಎಂಕ್ಲೆಗ್ ಅವೇ ಬೋಡಿತ್ತೆ ದಯಪಂಡ ಆರ್ ಮಸ್ತ್ ಎಂಜಾಯ್ ಮಲ್ಪಡ್ ಖುಷಿಟ್ ಇಪ್ಪೊಡು ಪಂದ್. ಪಂಡ ಏಪಲ ಲೈಫ್ ನಮಕ್ ಮದ್ಮೆ ಪನ್ಪುನ ಒಂಜೇ ಸರ್ತಿ ಆಪುನು ಮದ್ಮೆ ಆವಡು ಹಲ್ದಿ ಆವಡು ಮೆಹಂದಿ ಆವಡು ಆಪುನು ಒಂಜೇ ಸರ್ತಿ ಇಟ್ಲ ನಮ್ಮ ಬೇಜಾರಾವರ ಬಲ್ಲಿ ಅವು ಒಂಜಿ ಮಂಡೆಡ್ ಇತ್ತುಂಡು ಆರ್ ಏಪಲ ಆ ಮೂಮೆಂಟ್ ಎಂಜಾಯ್ ಮಲ್ತೊಂದು ಇಪ್ಪೊಡು ಪಂದ್ ಅಂಚ ಅರೆಗ್ಲ ಖುಷಿ ಆದ್ ಖುಷಿ ಆದಿತ್ತೆರ್ ಆರ್ಲ ಎಂಕುಲ್ಲ ಖುಷಿ ಇತ್ತಿತ್ತ ದಾದ ಪಂಡ ಅಕ್ ಅಕ್ ಅಕಲ್ ಖುಷಿ ಇಟ್ಟಿತ್ತು ಅಕಲ್ನ ಮೋನೆಡ್ ತೆಲ್ಕೆ ಇತ್ತಿನ ನಮಕ್ಕಲ ಒಂಜಿ ಖುಷಿ ಆಪುನತೆ ಅಂಚ ಯಾ ಎಂಕುಲು ಯಾನ್ ಆವಡ್ ಎನ್ನ ಪೂರ ಜನ ಎನ್ನಿತ್ತ ಎಂಕ್ಲೆ ಎಂಕ್ಲೆನ ರಡ್ಡ್ ಜನತ ಮದ್ಮೆ ಇರ್ದ ಅಣ್ಣನ ಮದ್ಮೆ ಒಂಜಿ ಸ್ಟೆಪ್ ಹೆಚ್ಚನೆ ಮಲ್ಪೊಡು ಪಂದ್ ಅಂಚನೆ ಪ್ರತಿ ಒಂಜೆಟ್ಲ ಎಂಕುಲು ಒಂಚೂರು ಒಂಜಿ ಸ್ಟೆಪ್ ಹೆಚ್ಚನೆ ಮಲ್ತುದು ಮದ್ಮೆ ಮಲ್ತುದು ಅವು ಒಂಜಿ ಖುಷಿ ಆಪುಂಡು ಎಂಕ್ಲೆಗ್. ಮೂಲು ಜಿಯಾನನ ಹಲ್ದಿ ಪೂಜಾರ ಬಲ ಬನ್ನಿ ಎಂಕ್ ಅಣ್ಣ ಪೂಜಾರ ಬಲ ಬನ್ನಿ ಆಯೆ ಪಿರಾಡ್ ಉಂತೊಂದೆ ಪಂಡ ಆಯ್ಗೆ ದಾಲ ತೀರೊಂದಿತ್ತಿಜಿ ಜೋಕುಲಾಯಿನೇಟ ಆತಕ್ಲ್ ಗೊತ್ತು ಮಲ್ತೊಂದಿತ್ತಿಜೆರ್ ಮಲ್ಲಕಲ್ ನಿಮ್ ಯಾತೊಂಡುಂಡತೆ ಒಂಜಿ ಕಡೆಟ್ ಜೇಯ್ದ್ವೇರು ಲಕ್ಕರ್ನೆ ತೀರುಜಿ ಪಂದ್ ಆಯೆ ಪೂಜಾರೆ ಕೇಂಜೆ ದುಂಬುದ ವೀಡಿಯೋ ನಿಕುಲು ತೂದಿಪ್ಪರ್ ಅನ್ನ ಬೊಂಬೈಡ್ ಯಾನ್ ಹಲ್ದಿ ಪೂಜೆನ ಪೂರ ಏತ್ ತೆಲ್ತೊಂದು ಪತ್ತೊಂದು ಪೂರ ಇತ್ತೆ ಪಂದ್ ಉಂದಿತ್ತೆ ಆಶಾಲ ಆಶಾನ ಹಸ್ಬೆಂಡ್ಲ ಜಿಯನ್ನ ಪೊಪ್ಪ ಇತ್ತಿಜೆರ್ ಆ ಟೈಮುಡು ಆರ್ ಉಡುಪಿ ಪೋದಿತ್ತೆರ್ ಕೆಲವು ಬರ್ರ ಪೂರ ಇತ್ತೆರ್ ಅಕ್ಲೆನ್ ಲೆತೊಂಬರ್ರ ಪಂಡ ಎಂಕ್ಲೆನ ಊರು ನಿಕ್ಲೆ ಗೊತ್ತಿಪ್ಪು ರಸ್ತೆ ಪೂರ ಪೂರ ಗೊತ್ತಿಪ್ಪುಜಿ ದೂರ ದೂರದಕ್ಲೆಗ್ ಅಕ್ಲೆ ಪೂರ ನಮ್ಮ ಪಂಡ ಲೆತೊಂಬರೊಡು ಆಪುಂಡತೆ ಅಂಚ ಆರ್ ಉಡುಪಿ ಪೋದಿತ್ತೆರ್ ಅಂಚ ಆರ್ ಹಲ್ದಿದ ವೀಡಿಯೋಡ್ ಆರ್ ಇಜ್ಜೆರ್. ಎಂಕುಲ್ಲಾತೆ ಮಸ್ತ್ ಎಂಜಾಯ್ ಮಲ್ದ ಹಲ್ದಿನ್ ಮಾತ್ರ ಮಸ್ತ್ ಖುಷಿ ಆದಿತ್ತುಂಡು ಪಂಡ ಆ ಟೈಮ್ ಟೆನ್ಷನ್ ಏನ ಪೂರ ಉಂಡತೆ ಐನ್ ಮದತ್ತುದು ಪಂಡ ಒಂಜಿ ಪಂಡ ಮಸ್ತ್ ಎಂಜಾಯ್ ಮಲ್ತದ ಪಂದ್ ಪನೊಲಿ. ನಿಕುಲ್ ಪನ್ಲೆ ಎಂಕ್ ಕಮೆಂಟ್ ಮಲ್ತುದು ಪೂರ ವೀಡಿಯೋ ತೂಯಿ ಬೊಕ್ಕ ಎಂಚ ಆತುಂಡು ಮದ್ಮೆ ಪಂದ್ ನಿಕುಲ್ ಪನೊಡು ದಾಯೆ ಪಂಡ ಕಮೆಂಟ್ ಪೂರ ಬರ್ಪುಂಡತೆ ಐನ್ ಪೋದರೆ ಎಂಕ್ ಮಸ್ತ್ ಖುಷಿ ಆಪುಂಡು. ದುಂಬುದ ವೀಡಿಯೋಡ್ಲಾತೆ ಹೈಲೈಟ್ಸ್ ದ ಪೂರ ವೀಡಿಯೋಡು ಮಸ್ತ್ ಎಡ್ಡೆ ಕಮೆಂಟ್ ಪೂರ ಬೈದು ನಿಂಕ್ ಮಸ್ತ್ ಖುಷಿ ಆಂಡ್. ದಾಲ ನಿಕ್ಲೆ ಕೇಂದ್ರ ಕಮೆಂಟ್ ಕೇಂದ್ರ ದಾಲ ಕಮೆಂಟ್ ಪನ್ಲೆ ಎಂಕ್. ದೆಪ್ಪಲೆ ಒಂದು ಜಾಸ್ತಿ ಅಂಡು.